Bye tata tata bye. Lachu ಇಂದೆ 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 ನಾ ಚಾರ್ ಮಗವ ಇತ್ತೆ ಪಪ್ಪ ಕೂಚಿದೈನ ಒಟ್ಟೆ ಅನ್ಪೇರ ಅಂದೈನು ಅಲೇ ಓ. ಈಲ ರಡ್ಡು ಒಂಜಿ ಕತ್ತಿ ಪತ್ತೊಂದು ಬೇಲೆ ಅಂತುಂಡ ಆಯಿಲ ಅಜ್ಜಿ ಬಾಯಿಲ ಅಜ್ಜನ. ಎಂಬ ದುಂಬು ಪನೊಂದಿತ್ತೇರ ಅಡ್ಡ ಮರಟ ಬೊಡ್ಡೆ ಜೆತ್ತೆ ಅಂದ್. ಇತ್ತೆ ಬೊಡ್ಡೆ ಜೆತ್ತುನೆ ಅತ್ತು, ಒಂದು ಬೊಡ್ಡೆ ತಿರ್ತೂರ್ದೆ ಪಣ್ಣ. ಎಲ್ಲಿ ಇಲ್ಲಿ ಆ ಬಜ್ಜೈದ ಮರ, ಮಲ್ಲ ಒಂಜಿ ಗೋಂಕುದ ಮರ, ಬೊಕ್ಕೆಂಜಿನ ಉಂಡು, ಬೊಕ್ಕೊಂಜಿ ಬಾರೆದ ದೈ ಉಂಡು. ಬಾರೆದ ದೈ ಒಂಜಿ ಅತ್ತ, ಮಸ್ತ್ ಉಂಡು. ಹಾಯ್ ಮಾತ್ರೆಗಳ, ನಮಸ್ತೆ. ಇನಿ ಡೈಲಿ ಲೈಫ್ ವ್ಲಾಗ್ ಕಡೆ ಮಂತೊಂದುಲ್ಲೆ. ಐಕ್ ದುಂಬು ಕೋಡೆ ಎನ್ನ ಮಗಲ್ಲ ಎನ್ನ ಕಂಡನಿಲ್ಲ ಒಂಚೂರು ಗೊಬ್ಬುದನ್ನ ವೀಡಿಯೋಸ್ ಉಂಡು. ಲೈಟ್ ಒಂಥರ ಡೇ ವಿತ್ ಮಗಲ್, ಕಂಡನಿ ಬುಡೆದಿ ಡೇ ವಿತ್ ಮಗಲ್ ಎಂಚ ಬರೋಲಿ. ಹೇರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ದಯಮಂತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ ಪನೊಂದು ಬಲೆ. ನೀತ ವ್ಲಾಗ್ ಶುರು ಮನ್ಪುಗ. ಐಕ್ ದುಂಬು ಕೋಡೆದ ವೀಡಿಯೋ ತೋನ್ ಬಲ, ಇದಕ್ಕೆ ನೀ ಕಂಟಿನ್ಯೂ ಆಪಡು, ಓಕೆನಾ? ಎಂಚ ಮನ್ಪಿರತ್ತಿದೆ? ಹಾಯ್. ತಾತ ಮಗ ಹಾಯ ಎನ್ನ ಕಣ್ಣನಿ ಬೈದಿರ್ತಲ್ಲ ಇಲ್ಲಗ. ಲಚ್ಚು ವಿಡಿಯೋ ಆನ್ ಮಂತ ಬತ್ತಲು ಬುಲ ಹಾಯ್ ಮನ್ಪೇರೆ. ಪೋಲೆ ಹಾಯ್ ಮಲ್ಲ, ಅಲ್ಲು ಕುಲ್ಲೆ ಪೋಲೆ, ಕೂಚಿದ ಹಾಯ್ ಮಂಪಲೆ ಪೋಲೆ, ಕೂಚಿದು ಚಾರ್ ಪೋ ಸತ್ತು ಬೈದು ನಮ್ಮ ಲಚ್ಚುಗು ತುಲೆ. ಹಾಯ್ ಮಂಪಲೆ ಪೋಲೆ, ಅಲ್ಪ ಕೂಚಿದ ಹಾಯ್ ಮಂಪಲೆ ಪೋಲೆ, ಹಾಯ್ ಮಂಪಲೆ ಅಲ್ಲಿ ಕೂಚಿ ಪೋಲೆ, ಪೋಲೆ ಕೂಚಿಲೆ ಕೂಚಿಲೆ ಇಜ್ಜಿ. ಓ ಪಪ್ಪ, ನಾವು ಅವೇರು ಪಪ್ಪನಾ? ಪಪ್ಪ ಹ್ಮ್? ಪಪ್ಪ ಹ್ಮ್ ಹ್ಮ್. ಅಚ್ಚುನ ಹೊಸ ಚಾರಿ ಏರೆಗ್ಲ ಕೊರೊಂದು ಇಜ್ಜಾಲ್ ಅಲ್ಲ ಅಮ್ಮೇರ್ ಕಂತೀನಿ. ಪಪ್ಪ ಪಪ್ಪ ಕೂಚಿ ಎಲ್ಲ ಎಲ್ಲ. ಹಾಯ್ ಮಂಪಲೆ, ಹಲ್ತ್ ಹಾಯ್ ಮಂಪಲೆಪ್ಪ ಲಚ್ಚು ಅಂದೆ ಮೆಲ್ಲಯ್ಯ. ಆ ನಮ್ಮನೆ ತಿರ್ಗಿದು ಕೂಚೋಣ. ಹಾಯ್ ಮಂಪಲೆ, hi Lachchu, bye tata tata bye. ಹ್ಮ್ Lachchu ಇಂದೆ ಇಂದೆ ಇಂದೆ. ಹಾಯ್ ಕಂದ, ಹಾಯ್. ಆ ಬೋ ಮುಟ್ಟೆರಲ್ಲಿ ಎಲ್ಲ ಚಾರನ್ ಕೋಪಾರ ಪುಣ್ಯನೆ ಪೊರ್ನಾಗ ಬೂರ್ನ ಓಲಿಪ್ಪರ್ ಜೋಜೇರು, ಬೂರ್ನ ಓಲಿಪ್ಪರ್. ಕಣ್ಣು ಮುಚ್ಚಿಲೆ, ಕಣ್ಣು ಕಣ್ಣು ಮುಚ್ಚಿಲೆ. ಏಯ್ ಕೂ ಮಂಪ್ಲೆ, ಕೂ ಕೂ ಲಚ್ಚು ಕೂ ದಾತದಿಂದು ಲಚ್ಚು ಕೂ ಲಚ್ಚು ಕೂ. ಅಬ್ಬ ಅಂಬಲ್ ರಾಯ್ತನ್ ಪುನಿಯೆ ಚಾರ್ಡ್ ಇಡೀ ಪೊಟೆರ್ಪಲ್. ಲಚ್ಚು ಕೂ ಲಚ್ಚು ಕೂ ಕುಕ್ಲು ಅಲ್ಲ ಲೋಕಡುಲ್ಲ. ಲಚ್ಚು ಕೂ ಕೂ ಮಂಪ್ಲೆ, ಕೂ ಮಂಪ್ಲೆಪ್ಪ. ಅಲ್ಲೇ ಕಾರ್ ದೆತ್ತು ಕೊರಡಿಗೆ ನೇಲೊಂದುಂಡು ಅಲ್ಲಿ they. ಓಯ್ ಕಾರ್ ಕೊರಡಿಗೆ ಅಲ್ಲಿಗೆ. ನಂಜೇನು ಕನತ್ತಲು. ಆ ವೆಲ್ಲ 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 ಮೆಲ್ಲ ಬೂರು ಬೂವಾವು ಮಗ ಲಚ್ಚು ಬೂವಾವು ಲಚ್ಚು ಬೂವಾವು. ಮೆಲ್ಲ ಮೆಲ್ಲ ಬೂವಾಪುಂಡು. ಕಿಚ್ಚುಗೊಪ್ಪುನ್ನ. ಆ ಅಮ್ಮ ಅಮ್ಮ ಅಮ್ಮ. ಆ ತೂವೊಂದುಲ್ಲೆ ತೂವೊಂದುಲ್ಲೆ ಅವೇ. ಓ ಮೆಲ್ಲಪ್ಪ ಬೂವಾಪುಂಡು ಬೂವಾಪುಂಡು ಲಚ್ಚು ಬೂವಾಪುಂಡು ಲಚ್ಚು ಬೂವಾಪುಂಡುದೇ ಬೂವಾಪುಂಡು ಮಗ. ಅವು ಪೊಪ್ಪನ ಅದು ಮುಟ್ರಲ್ಲಿ ಏರ್ಲ. ಮೆಲ್ಲ ಮಂಡೆ. ಓ ಅಲ್ಲಿ ಖುಷಿ ಇಟ್ಟಿಲ್ಲ ಅಲ್ಲಿ ಹಿಡಿಯುವಂತೆ. ಉಂದೆಂಕಾಲ್ ಅವೆಲ್ಲ ಅಚ್ಚು ಚಾರ್ ದೆ ತೊನ್ನಿ ಇರ್ನ ಚಾರ್ ಮಗವ ಇತ್ತೆ ಪೊಪ್ಪ ಕೂಚಿದೈನ ಒಟ್ಟೆ ಅನ್ಪೇರ ಅಂದೈನು ಅಲೇ ಓ ಅವ್ವ ಅವ್ವ ಒಂದು ಓಯ್ ನದಿ ಕೋಪ ಆತನಲ್ಲಿ ಊಟೆ ಬಾಬಾ ಲಚ್ಚು ಕೂ ಬಾ ಹಾಯ್ ಕೂ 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 ಮಗ. ನಮ್ಮನ ಕನಕದ ಬೇಲೆ ಪೂರ ಒಂದುಂಡು ಆ್ಯಂಡ್ ಕ್ಲೀನಿಂಗ್. ಅಮ್ಮ, ಓ ಅಮ್ಮ. ವಸಂತಿ ಅಕ್ಕ, ಹಾಯ್ ವಸಂತಿ ಅಕ್ಕ. ಈಲ ರಡ್ಡು ಒಂಜಿ ಕತ್ತಿ ಪತ್ತೊಂದು ಬೇಲೆ ಅಂತುಂಡ ಆಯಿಲ ಅಜ್ಜಿ ಬಾಯಿಲ ಅಜ್ಜನ. ಯಾನ್ ಬತ್ತನ ತೆಪ್ಪೆ. ಓ ವಸಂತಿ ಅಕ್ಕ. ಬೇಲೆಡ್ ನಿಕ್ಲೆ ಬಚ್ಚುಡು ಎಂಚಿನ ಬೇಲೆಡ್ ಬಚ್ಚುಜಾ? ಹಾ, ಐಕೆತ ಬತ್ತೀನಿ ಒಂಚೂರು ರಿಲ್ಯಾಕ್ಸ್ ಮನ್ಪುಗ ಅಮ್ಮನಂದು. ಬಾಲಂಜಿ ಜೆತ್ತುದು ಅಂಚಾದ ಪಕ್ಕ ಕೊಂಜಿ ದಾಯ್ತಾನ ಒತ್ತರ ಅನ್ಕೊಂಡು ಪಾಡುವತ್ತೆ. ಅದೇ ಬತ್ತ ವಾಯಿ ಅಂತೊಂದು. ನೆರ್ಪು ನೀರು ಮಗಳಿಗೆ ಒಂಚೂರು ನೆರ್ರಲ್ಲಿ. ಓ ವಸಂತಿ ಅಕ್ಕ. ಬಯ್ಯಗೊಂತ ಬೇಗ ಬತ್ತುದು ನನ್ನ ಮಾತು ಪಂತಿದೆಪ್ಪು. ಓ ಪಂತಿದೆ ಪೋಡಾ. ಫುಲ್ ಕ್ಲೀನಿಂಗ್ ಆತಂಡು. ಅಬ್ಬಾ. ಎಲ್ಲ ಇಲ್ಲ ಆಯ್ತು. ಇಲ್ಲದ ಪಿರವು ಬೈದೆ. ನಮ್ಮ ಮುಲ್ ಕ್ಲೀನ್ ಮಂತೊಂದುಲ್ಲ ಕಂಚ ಬತ್ತೀನಿ. ಅವಳು ಮರಿಯಾಲಗ್ ಕನಕ್ ಬೊಕ್ಕ ಒತ್ತಾರೆ ಪೂರ ಮಲ್ತೊಂದುಲ್ಲೇರು. ಯಾನಿಕ್ಲೆ ಪೆಲಕ್ಕಾಯಿ ತೋಜಾಗ ನಿಂಚಿ ಬತ್ತನ ಪೆಲಕ್ಕಾಯಿ ಖಾಲಿ ಆತನು. ದುಂಬು ಪನೊಂದಿತ್ತೇರ ಅಡ್ಡ ಮರಟ ಬೊಡ್ಡೆ ಜೆತ್ತೆ ಇತ್ತೆ ಬೊಡ್ಡೆ ಜೆತ್ತುನೆ ಅತ್ತು ಒಂದು ಬೊಡ್ಡೆ ತಿರ್ತೂರ್ದೆ ಪಂಡ ಕಾಂಡ ನೆಟ್ ನಮ್ಮ ಬೇರ್ದಲ್ಪ ಉಂಡದು ಅಲ್ಪನೆ ಬರ್ಪುಂಡು ಪೆಲಕ್ಕಾಯಿ ಮರ. ಇತ್ತೆ ದುಂಬು ಅಡ್ಡ ಮರಟ್ ಬೊಡ್ಡೆ ಜೆತ್ತದನೆ, ಇತ್ತೆ ಉದ್ದ ಮರಟ್ ಬೊಡ್ಡ ತಿರ್ತು ಜೆತ್ತದೆ. ಚೇಂಜ್ ಆವನುಂಡು ದುಂಬುದ ಗಾದೆ ಮಾತ ಚೇಂಜ್ ಆವನುಂಡು. ಇತ್ತೆ ದುಂಬು ಬೊಕ್ಕೊಂಜಿಂಚಿನ ಎತ್ತಂಡು ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚಿ ಅಂದು. ಇತ್ತೆ ಹಾಸಿಗೆ ಒಂಚೂರು ಜಾಸ್ತಿ ಪೊಲ್ಲಲೆ ಇಜಿನ ಜಾ ಹಾಸಿಗೆ ಒಂಚೂರು ಜಾಸ್ತಿ ಲೆಂತ್ ಇಪ್ಪು ನಂಚಿನದೇ ತೊಲ್ಲೆ ಅಂಚ ಬರ ಪನ್ಪೇರು. ಬೊಕೇನ ಊರಿಗೆಲ್ಲ ಒಂದೇ ಕಂಬಳಿ ಆಕಾಶ, ಒಂದೇ ಕಂಬಳಿ ಆಕಾಶ ಆಗಿದೆ ಈಗ. ಕಂಬಳಿ ತೂತಾಗಿ ಮಳೆ ಎಲ್ಲ ಅಲ್ಲಲ್ಲಿ ಮಾತ್ರ ಬರ್ತಾ ಉಂಟು. ಆತಾ ಪಕ್ಕಡೆ ಕುಸಾಲ ಬನ್ನಿ. ನಾನೇನು ಸೀರಿಯಸ್ ಆದದ್ದು ಸೇರ್ಲ ಕಡೆ ವ್ಲಾಗ್ ಏಪಲ ಒಂಜೇ ಲಕ್ಕದ ಒಂಜಿ ಚೂರು ಚೇಂಜಸ್ ಪಡ್ಪಂಡದ ಒಂಜಿ ಜಸ್ಟ್ ಎಲ್ಲಿಯ ಕಾಮಿಡಿ ಬಂತಾನೆ ಕೆಲವೊಂದು ಒಂದುಲ ಒಂಜಿ ಕಾಮಿಡಿ ಅಂತ ಮಲ್ಲೆ ಇದ್ದೀನಿ ದಾದ ಪಂಡಲ ಅಕ್ಸೆಪ್ಟ್ ಮನ್ಪೆ. ಬೊಕ್ಕ ಬೊಕ್ಕ ದಾದ ನಿದಾಲ ವಿಶೇಷ ಇಜ್ಜಿ. ಆಫೀಸ್ ಪೋದು ಬತ್ತೆ. ಈ ಕಡೆ ಕನ್ನಡಡು ಕನ್ನಡ ಚಾನಲ್ ಲೈವ್ಗಳ ಪೋದಿತ್ತೆ. ಸೊ ಹಾಂ, ಒಂದು ಮೀಶೋದ ಡ್ರೆಸ್ ನಿಕ್ಲೆಗ್ ಬೋಡಿತ್ತಿನ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾರದುಪ್ಪೆ. ಇಜ್ಜಿಂದ ಎನ್ನ ಕನ್ನಡ ಚಾನಲ್ ತೂಲೆ, ಅಲ್ಪ ಏನು ಅನ್ಬಾಕ್ಸಿಂಗ್ ವೀಡಿಯೋ ಪಾರದುಪ್ಪೆ, ಓಕೆನಾ? ಅಲ್ಪ ನಿಕ್ಲೆ ಬೋಡಿತ್ತನ ಪರ್ಚೇಸ್ ಮನ್ಪುಲೆ. ಲಿಂಕ್ ಇಪ್ಪುಂಡು. ಸೊ ಐಟ್ ಪರ್ಚೇಸ್ ಮನ್ಪುಲೆ, ಓಕೆನಾ? ಶೋಕುಂಡು ಡ್ರೆಸ್ ಮಾತ್ರ. ದೆಕ್ top and veil ಮಾತ್ರ ಬರ್ಪುಂಡು, ಓಕೆನಾ? ಬೊಕ್ಕ ಫುಲ್ ಸೆಟ್ ಬರ್ಪುಜಿ ಇಂದು. ನೆಕ್ಕೇತು 500 500 ತನಕ ಗೊತ್ತಾಯ್ತು. ಬೊಕ್ಕೇನ ಒಂದು ಎಂಕಲ್ಲ ಎಲ್ಲಿಯ ತೋಟ ಎಲ್ಲಿ ಬಜ್ಜೈದ ಮರ, ಮಲ್ಲ ಒಂಜಿ ಗೋಂಕುದ ಮರ, ಬೊಕ್ಕೆಂಜಿನ ಉಂಡು. ಬೊಕ್ಕೊಂಜಿ ಬಾರೆದ ದೈ ಉಂಡು. ಬಾರೆದ ದೈ ಒಂಜತ್ತ ಮಸ್ತ್ ಉಂಡು. ಐಟ್ ಒಂಜೆಟ್ ಕೈಲು ಬೂಯರ ಆತಂಡು. ಅವು ಇತ್ತೆ ನನ್ನ ಒಂತೆ ದಿನಟ್ ತಿನಿಯರ್ಲ. ಎಂಕಲ್ ಮಾರುಜ ಒರಣಿ ಇಂದಿತ್ತಂಡ ಎಂಚಿನ ಕಲ್ಲು ಬಾರೆ ಮಲ್ಲ. ಕಲ್ಲು ಬಾರೆ ಹತ್ತು ಮಾರೆ. ಬೊಕ್ಕ ಎಂಜಿನ ಪೂ ಬಾರೆ. ಬಾರೆ. ಪೂ ಬಾರೆ ಅವು ಈ ಕಿಡ್ನಿ ಸ್ಟೋನು ಮಾತ ಮಸ್ತ್ ಎಡ್ಡೆಗೆ. ಪೂ ಬಾರೆ ಕಲ್ಲು ಬಾರೆ ಮಾತ ಎಂಕ್ಲು ಮಾತ ಮುಳಿತನ ಪೂ ಬಾರೆಗೆ. ಸೊ ಮಲ್ಲ ಮಲ್ಲ ಒಂಜಿ ಕೊರ್ತುನ ಸಾಧಾರಣ ಒಂಜಿ 500 600 ರೂಪಾಯಿ ತಿಕ್ಕುದು ಅಂಗಡಿ ಕೊರ್ತುನ. ಎಂಕ್ಲೆ ಸಮ ತಿಂದಿನಿ, ಎಂಕ್ಲೆ ಸಮ ತಿಂತೀನಿ ಅತ್ತ ಅವು ಹಾಳಾತುಂಡು. ಪುರಿದು ಒಂಜಿ ರೊಟ್ಟಿ ಒಂದು. ತಿಂತೇನೆ ಒಂಜಿ ರಡ್ಡು ತಿಂತ ನಾನು. ಒಂಜಿ ರಡ್ಡು ತಿಂತ. ಈ ಬೊಕ್ಕ ಕೆಲವು ಕೊಡ್ತಾ ಕೊರ್ತು ಜನ. ಹಾಂ, ಕೆಲವು ಮಾತ ಕೊಡ್ತಾ ತಿನ್ನಿ ತಿನ್ಪುನಾಗ್ಲೆ ಕೊಡ್ತಾ. ಅವ್ರ ಆಫೀಸಿಗೆ ಬಂದು ಕೊನೊಯೆ ನೆತ್ತ ಗಾಡಿದ ಡಿಕ್ಕಿ ಹಿಡ್ದಿದ್ದಿತ್ತೆ ನಾ ಗೊತ್ತೇ ನೆನಪೇಜ್ಜಿ. ಆನೆ ಬಯ್ಯಾಗ ಅನಂತ ಅಡಿಗೆ ಪೋಯ ನಾ ದೊಡ್ಡ ನಡೆ ಅಲ್ಪ ಕೊರಿಯ ನನಗೆ ಇಲ್ಲೇನು ಇದ್ದೇರು. ಸೊ ಎಂಚಲ್ಲ ಖಾಲಿ ಹಣ್ಣು ನಾನು ಒಂತೆ ದಾದನ ಕುರಿದನಿಗೆ ಅಲ್ಲೇ ಬಾಕಿ ಅದು ಪಂಡೆಂಕ್ಲು ಆ ಒಂಜಿ ದಿನಗನೆ ಫುಲ್ ಆಪುಂಡು ಆತ್ಮಲ್ಲ ಪರಂಡು. ಬೊಕೆಂಜಿ ನಮ್ಮ ಇರ್ದಾಯ ಬರ್ರನ್ನೆ. ಬೇರಂಗ ಏತುಲುಂಡು. ಪೋಂಡು ಒಯ್ಟ್ ಆಯ್ತಾ ಎಂಗ್ಲ ಪೇರಂಗಾಯ್ದ ಮರ ತಿರ್ತು ಬುಲ್ತುಂಡು ತುಕ್ಕ ಆಯ್ತು ಏತು ಪೇರಂಗಾಯಿ ಇನ್ನೊಂದು ಅಡೆ ಪೋಂದುಲ್ಲ ಎತ್ತೆ. ಮುದೇನ್ಗೆ ಪೂ. ಹಾಂ. ಮುದೇನ್ಗೆ. ತೂಲೆ ಮರನೇ ಬೂರ್ದುಂಡು. ಮತ್ತೆ ಕೆಲವು ಮಸ್ತ್ ಜನ ಉಲ್ಲೇರು ಕಾಸು ಕೊರ್ದು ಮಾತ ಪೇರಳೆ ದೆತ್ತೊನ್ವೇರು. ಎಂಕುಲು ಅಲ್ಪ ತೂಲೆ ಮಾತ ತಿರ್ತು ಬುಡ್ದು ಹಾಳಾದುಪ್ಪುಂಡು. ಇತ್ತಿನಕ್ಲೆಗ್ ಬೊರ್ಚಿ, ಇಜ್ಜಾನಕ್ಲೆಗ್ ಬೋಡು ಆತಿ. ಮಸ್ತ್ ಪೇರಳೆ ಉಂಡು ಒಂದು ಮತ್ತು ಕಾಯಿ ಕಾಯಿ ಉಂಡು ಇತ್ತೆ. ತೂಲೆ. ಅವೇನ ಅಜ್ಜೆರ್ನ ಗೋರಿ, ಎನ್ನ ಅಮ್ಮನ ಪಪ್ಪನ ಅಜ್ಜೆರ್ನ ನೆನಪುಗೋಸ್ಕರ ಗೋರಿ ಕಟ್ಟದ ನನಗೆ. ಎಂಕ್ ಬೋಡಿಗೆ ಅಲ್ಲ ಬರ ಆಯ್ತಡೆ. ತುಲಿ ಮಸ್ತ್ ಉಂಡು ಪೇರಳೆ ನಟೆ ತೋಲಿ. ಎನ್ನ ಪಪ್ಪಲ್ಲ ಎನ್ನ ಮೆಗ್ಗೆಲ್ಲ ಮೂಲೆ ಮಂತೀನಿ ಕಾರ್ಯ. ಉಂದು ಎನ್ನ ಅಮ್ಮ ಅಮ್ಮ ನಿಕ್ಲೆ ಎಲ್ಲಿಯಪ್ಪನಾಗ ನರ್ತನವ ಅತ್ತು ಎಂಕ ಎಲ್ಲಿಯಪ್ಪು ನರ್ತನ ಈ ಕಂಗ್. ಉಂದು ಎನ್ನ ಅಮ್ಮ ಎಲ್ಲಿಯಪ್ಪುನಾಗ ನರ್ತನ ಕಂಗ್ಗೆ ಎಂಚ ಉಂಡು ತುಲೆ ಸಪೂರ ಉದ್ದ ಐಟ್ ಬಜ್ಜೆ ಆಪುಜ ಅಂದು ಆಪುಣೆ ಬಜ್ಜೈ ನೀರು ಬರ್ಪುಜ ಇಂಚ ನೀರು ಎಂಕ್ಲೆಗ್ ಇಜ್ಜಿ. ಎಂಕ್ಲೆ ಬೋರ್ದ ನೀರು ಅತ್ತೆ, ಎಂಕ್ಲೆ ಪಂಚಾಯತಿದ ನೀರು. ಅಂಚಾದ್ ನೀರು ಇಜ್ಜಂದೆ ಕಂಗಾಲ ಅದು ಪೋತುಂಡು ಎಂಗ್ಲ ಕಂಗ್ದ ದೈ. ಬೊಕ್ಕೊಂದು ದಾದ ಗೊತ್ತುಂಡು, ಈ ಆಪೆದ ಮರ ಉಂಡತ್ತೆ, ಐಟ್ ಏತ್ ಗಿಳಿಕ್ಕುಲು ಬರೋದು ಇತ್ತ. ಇತ್ತೆ ಬರ್ಪುಜ ಅಂದ್ ಮೋಸ್ಟ್ಲಿ. ಮಸ್ತ್ ಗಿಳಿಕ್ಕುಲು ಬತ್ತದು, ಕೀಂ ಕೀಂ ಕೀಂದು ಬುಲ್ತೊಂದಿಪ್ಪ. ಆ ಪೂರ ತೋಟ ಎಂಕ್ಲೆನ ಎಂಕ್ಲೆ ಇಡೆ ಮುಟ ಮಾತ್ರ. ಒಂಜಿ ಕುಕ್ಕುದ ಮರ ಇತ್ತಂಡ ಅವುಲ ಬೂರ್ದುಂಡು. ನೆಕ್ಕರೆ ಕುಕ್ಕು ಬಾರಿ ಟೇಸ್ಟ್ ಇತ್ತು, ಅವುಲ ಬೂರ್ದುಂಡು. ಇತ್ತೆ ಒಂತೆ ಬಾರದ ದೈ, ಒಂತೆ ಕಂಗದ ದೈ. ಕಂಗದ ಇತ್ತು ಒಂಜಿ ಪತ್ತಿ ಪಾತಿ, ಒಂಜಿ ಮೆತ್ತ ಗೊಂಕುದ. ಅವುಲ ಮಾರುಜಿ ಸೂಟು ಬಾರ್ದು ತಿನ್ಪುನೆ. ಬೀಜ ಗೊಂಕುದ ಬೀಜ ಉಂಡತ ಇಲ್ಲ, ಸೂಟು ಬಾರ್ದು ತಿನ್ಪುನೆ ಖುಷಿ ಆಪುಂಡು. ಯಾನ್ ತೂನಗ ಒಂಜಿ ಲೆಂಕ ತಿಕ್ಕಿಜಿತ್ತ ಅಮ್ಮಗ ತಿಕ್ಕನಿಗೆ ಪೇರಲೆ ಪರ್ನದುಂಡಾ ಪರ್ನನ ಮಾತ್ರ ಬಿಜಿನ ಬೊರ್ಚಿದಾಯ್ತು ಈಗ. ಹಾಂ. ಬುಲೆಕ್ಕ. ಓ, ಇದು ಕಾಟು ಪೇಲ ಪೆರಂಗಾಯಿ ಗೈಸ್, ಕಾಟು ಪೆರಂಗಾಯಿ ತುಲಿ ಬಾರ್ದು ನಾನು ನಿಕಲ್ ತೋಲ್ ತಿಂದ ಪುರಿತ್ತನ ಗೊತ್ತಾಯ್ತಿನ ಪುರಿಜ್ಜಿ ಪೈಜನು. ಹಾಂ, ಎಸ್ ಗೈಸ್, ಇನಿತಾ ಬ್ಲಾಗ್ ನೀಟಾಗಿ ಏನು ಮಂತೊಂದುಲ್ಲೆ. ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ನಾನು ಸಬ್ಸ್ಕ್ರೈಬ್ ಮಲ್ತಿದ್ದೀನಿ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪಾಲೊಂದು ಎಲ್ಲದ ವ್ಲಾಗ್ ತಿಕ್ಕಗ, ಈ ಜಿನ ಎಲ್ಲದ ವ್ಲಾಗ್ ತಿಕ್ಕಗ. Bye, take care.